ಸೊ ಮಸ್ತ್ ಎಂಕ ಲವ್ ಸ್ಟೋರಿದ ಬಗ್ಗೆ ಕೇಳಂತೀರಿ. ಸೊ ಐಕೇನಿ ಅಂತ ಮಲ್ಪಗಾನ ಆಯ್ತ ಬಗ್ಗೆ ವಿಡಿಯೋ ಏನೇ ಮಲ್ಪ ಲವ್ ಸ್ಟೋರಿದ ಬಗ್ಗೆ ಅಂತೀನಿ ಪನ್ಪೆ. ಯಾನು ಬಾಂಬೆಡಿತ್ತೆ, ഞാൻ ಬಾಂಬೆ ಹೋಟೆಲ್ ವರ್ಕ್ ಮಾಡ್ತಂತೆ. ಬಾಂಬೆ ഞാൻ ಮಸ್ತ್ ಸಮಯ ಇತ್ತು ಐದು ಬಕ್ಕ ಊರು ಬತ್ತೆ. ಊರು ಬತ್ತಿ ನಾನು ಎನ್ನ ಪಪ್ಪ ಆ್ಯಕ್ಚುಲಿ ಯಾನು ಕಿಂಜಪ್ಪನ ಎಂಕಲೆ ಬಿಡ್ದು ಹೋದ್ ಇನ್ನ ಪುದರಗೊಂಜಿ ಅಮ್ಮೇರು ಪನ್ಪಿನಾರು ಇತ್ತೀರಿ. ಪುದರಗೊಂಜಿ ಅಮ್ಮೇರು ಪನ್ಪಿನಾರು ಯಾನು ಏಪ ಊರು ಬತ್ತೆ ತುಲೆ ಬೊಂಬಾಯಿ ಹಿಡ್ದು ಯಾನು ಕಾಂಡ ಬೇದೀನಿ ಬೊಂಬಾಯಿ ಹಿಡ್ದು 6-14 ವರ್ಷ ಆಯ್ಬಕ್ಕ ಅದ ಮಟ್ಟ ಇತ್ತು ಜರಿ ಎಂಕಲ್ ಕಿಂಜಡಿಂಚಿ ಏನ ಅಮ್ಮನ ಎಂಗಲೆಂತ ಹಾಕಿದೀನಿ. ನಾವು ವ್ಲಾಗ್ ಮಲ್ಪೆ ಏನ ಲೈಫ್ದ ಅಂಚಿನದಲ್ಲ ಅಚೀವ್ಮೆಂಟ್ ಮಲ್ದಿಜಿ. ಸೊ ಐಕ್ ಹೆಂಗೆ ಇಷ್ಟ ಇದ್ದಿ ಎನ್ನ ಎನ್ನ ಅಮ್ಮ ಮಸ್ತ್ ಭಂಗ ಇದ್ದೀರಿ ಎಂಕಲ್ ಮೂಜ್ ಜೋಕ್ಲಿ ಅಂತ ಹಾಕರೆ. ಸೊ ಅಂಚ ಅದಾಗ ತೂಕ ಪನ್ಕ. ಸೊ ಅಂಚ ಎಂಕಲ್ ಯಾನ್ ಕಾಣೆ ಬರ್ತೀನಿ ಎನ್ನ ಅಮ್ಮೇರಿ ಎನ್ನ ಪುದರ್ಗೆ ಒಂಜಿ ಅಮ್ಮೇರು ಅನ್ಪಿನಾರು ಬಯ್ಯ ಬರ್ತೀನಿ ಅವೇ ದಿನ ಬಯ್ಯ ಬೇದಿನಾರು. ಸೊ ಅಂಚ ಅಪೂರ್ವನ ಅಣ್ಣೆ ಶಿಪ್ ಹೊಡಿತ್ತೆ ಬೇಲೆಗ್ ಹಗಲು ಅಪೂರ್ವನ ಅಣ್ಣೆ ಎನ್ನ ಬ್ರದರ್ಸ್ ನಗಲು ಫ್ರೆಂಡ್ಸ್. ಸೊ ಏನಾದಿತ್ತು ಮೊನ್ನಾಗ ಕಾಲ್ ಮಲ್ತಿತ್ತೆ ಎಂಕ್ ಆಕ್ಚುಲಿ ಗೊತ್ತಿತ್ತು ಜಿ ದೀಕ್ಷಿ ದೀಪಕ್ ಪಂಡ ಮೇನ ಮೆಗ್ಗೆನಗಲೆಗ್ ಅಣ್ಣ ಉಂಡಂದ ಎಂಕ ಅಗುಲಿ 2 ಜನ ಒಪ್ಪುನದ ಎಂದಿನಿ ಎಂಕ್ ಗೊತ್ತಿತ್ತು ಜಿ ಫಸ್ಟ್ ಎಂಕ್ ಇರುವರ ಬತ್ತಿತ್ತಾರು ಗೊತ್ತು ಅಬಿಗೆ ಗಿಫ್ಟ್ ಗೊತ್ತು ಅದಾಗ ನಂಗೆ ಗೊತ್ತು ಐದು ಬೊಕ್ಕ ನೀರಿಗೆ ಅವರ ಒಂದಿಟ್ಟು ಶಾಲೆ ಕಾಲೇಜ್ ಪೋನಾಗ ಬಾಯ್ ಮಲ್ದಿತ್ತದಲ್ಲಿ ಬೈಕ್ ಪೋನಾಗ ಅವೇ ಹೆಂಗ್ ಗೊತ್ತಿತ್ತು ಜಿ ಫಸ್ಟ್ ಅಣ್ಣ ಒಳ್ಳೆದ ಅದಾಗ ಅಣ್ಣೆ ಕಾಲ್ ಮೇಲೆ ಬಂದಿತ್ತೆ ದೀಕ್ಷಿ ದೀಪಕ್ನ ಪಪ್ಪ ಬೈದಿರು ತೂಲ ತೂದ್ಬಲ ಅಂತ ಅದಾಗ ಪೋದಿತ್ತೆ ಅದಾಗ ಒಂಜನ ಅವ್ರಿತ್ತನು ಅಂತ ಯಾರಲ್ಲ ಯಾನೇ ಒಂದು ಏರ್ ಮಾರಕೊಂಡು ಅಂಚ ಈಚೆ ಯಾನೇ ಅವೇ ದಾಲಜಿ ಅಂಚಿನ ದಾಲಿತ್ತಜಿ ದಾಲಿತ್ತು ನಾವು ಸೆಲ್ಫಿ ಬರೋಕೆ ತಂದಿತ್ತ ಇಜ್ಜಿ ಎಂಕಲವೇ ಪಾತೇರಿಯ ಆದಾಗ ಬತ್ತಿನಲ್ಲಿ ಪಾತೇರ್ದು ದೀಕ್ಷಿತ್ ಪೊನ್ನುಲ್ಲ ರಸ್ಲಿಂಗ್ ತಗೊಂಡಿತ್ತೇರಿ ಬಾಕ್ಸಿಂಗ್ ತಗೊಂಡಿತ್ತೇರಿ ಆಮನ್ನಾಗ ಯಾನಂದ ಯಾನ ಡಬ್ಲ್ಯೂ ಮಲ್ಲ ಫ್ಯಾನ್ ಯಾನು ಎಂಕಲ ಅವೇ ಪಾತೇರ್ದ ಬಕ್ಕ ದೀಕ್ಷಿತ್ ದೀಪ ನೋಟು ಮೂಲು ಕ್ಲೋಸ್ ಇತ್ತು ಮೊಗಲು ಪೂರ ಕ್ಲೋಸ್ ಇತ್ತೀರಿ ಹೆಂಗೆ ಗೊತ್ತಜ್ಜಿ ಮಗ ಏನಾದ್ದಲ್ಲ ಕ್ಲೋಸ್ ಇತ್ತಜ್ಜಿ ಮಗಳ ಮಲ್ಲ ಬಗ್ಗೆ ಹೆಂಗೆ ಗೊತ್ತಿಲ್ಲ ಇತ್ತಲ್ಲ. ಸೊ ಅಂಚ ಸೊ ಅಂಚ ಎಂಕಲ್ ಸೆಲ್ಫಿ ಪೂರ ಗೆತ್ತದಂತ ಅಂಚ ಬಗ್ಗೆ ಯಾನ್ ಈವ್ನಿಂಗ್ ಗೊಬ್ಬರ ಹೋಗಂತೆ ಗ್ರೌಂಡ್ ಬರುತ್ತೆ ಅದು ಮನೆ ಬೆಚ್ಚ ಇದ್ದಿದ್ದು ಯಾನೆ ಬೈಯಾಗಿ ಗೊಬ್ಬರ ಹೋಗಂತೆ ಗ್ರೌಂಡ್ಗು. ಸೊ ಅಂಚ ಅದಕ್ಕೆ ಮೂಲ್ ಬಂತೀನಿ ಏನೇ ಗೊಬ್ಬರ ಹೋಗ್ತೀನಿ ಅಂಚ ಒಂಥರ ಜಲಸ ಅದು ಅಲ್ಲ ಮೋನ ಮಾರಿ ಅಪ್ಪ ಬಂದು ಮಲ್ಬೋದು. ಸೊ ಅಂಚ ಏನೇ ಗೊಬ್ಬರ ಹೋಗ್ತೀನಿ ಅಂಚ ಇಂಚ ಒಳಂತೋಲು ಯಾಂಕಲ್ ಮೂಲಿದ್ದ ನೀರೇನೆ ಕೊಂಚ ಗೊಬ್ಬರ ಹೋಗ್ತೀನಿ ಅಂತ ಬಂದಿತ್ತೋಲು. ಸೊ ಅದಕ್ಕೆ ಯಾನು ಎಂಕದೇ ನೋಡು ಮೋಲೇನೆ ಇಂಚ ಅನ್ಬೋದು. रुको जरा सबर करो बोला धक्का बुक्की नहीं करने का आराम से लेने का. हाँ వేరు వారి చాలు ఆడు సెల్ఫీ తెప్పునగా ఈరేన తోందితిల దీపక్ ఏందిత్తేరెగ ಏನಂದೆ ಈ ಇಂಚಿತ್ಲ ಯಾಲೇನೆ ತುಪ್ಪಿನದ क्या क्या कहना क्या चाह रहे हैं भाई आप? ಅವ ಇಂಚತ್ತೆ ಗುಡ್ತೆಲ್ಲ ಲವ್ ಸ್ಟೋರಿ ಲವ್ ಸ್ಟೋರಿ ನಾನು ಜರಿ ಮೇನ ಯಾನೆ ವಲ್ಲ ಹೆಂಗ್ ಗೊಡ್ಜಿಂಕಿನ ಲವ್ ಸ್ಟೋರಿನ ಓಕೆ ಅವು ಪಡ್ದಾಡು ಅವನ ಐಡುವಕ್ಕ ಮೂಲ ಬೊಂಬಾಯಿ ಹೋಯ್ಲು ಮೂಲ ಬೊಂಬಾಯಿ ಇತ್ತರಪ್ಪ ಒಂದು ಮಲ್ಪೋಲು
బొంబాయి పోనాక ఇంకొంచెం మెసేజ్ వస్తుంది దురుకు खत्म बाय बाय टाटा गुड बाय ನೋಡ್ತಿ ಈರ್ ಕಾಲು ಈರ್ನವನ್ಪಿನಿ ಅನ್ನ ಅಂಚವನ್ಪಿನಿ ಯಾನೆ ಮಲ್ಲ ಬಿರಬಹುದು ಆಕ್ಚುಲಿ ಏನಾದ್ರು ನಮ್ಮನೊಂದಿಲ್ಲ ಅಂತೂ ಅಂಚೆ ಬಂದ್ರಲ್ಲಿ ಸಿಗೋದಿಲ್ಲ ಮರ್ಲ ಈರ್ನವನ್ ಪೂಜಾರು ಯಾಮಪ್ಪ ಹೆಂಗೊತ್ತು ಹೆಂಗಲೈತಿ ನಮಿತ್ ಕ್ರಶ್ बेकार है भैया मैं तो टूट गया అయితే పని కదా సీదా పని కదా దాదాపు నవనుక ದಾಲ బాంబే ಬಂತುలు ಬಾಂಬೆ పోనగా ಮೊಬೈಲ್ ಬರಲಿ ಮೊಬೈಲ್ಗೆ ತಂದಿನಿ ನಾನು ಸುರುಗೆ ಹೆಂಗ ಮೆಸೇಜ್ ಬರ್ತೇನೆ ಅಪುರನ್ನ ಯಾರು ಹೆಂಗ್ ಗೊತ್ತಾಯ್ತು ಅಂದಿ ನಗುವುದೋ ಅಳುವುದೋ ನೀವೇ ಹೇಳಿ ತಿಳಿದ ಹಾಲ್ನ ಬಂದಾಗ ತಪ್ಪೊಂದು ಮಲ್ಪೋದು ಅಂಚ ಮೆಸೇಜ್ ಬರ್ತೇನೆ ಯಾರು ಅದ ಬಂಡು ಯಾನ್ ಅಪೂರ್ವ ಮಲ್ಲ ಚಾಲು ಆ ತನ್ನ ಅನ್ಸುದಿ ಯಾನ್ ಅಪೂರ್ವ ಏನು ಹೇಳಲ್ಲ ಯಾಕೆ ಕೇಳಬೇಕು ನಿನ್ಗೆ ಯಾಕೆ ಆಮೇಲೆ ಆತು ಕಟ್ಟಿಡ್ತೇನೆ ಗೊತ್ತಾಗ್ಬಿಟ್ಟಿತ್ತು ಒಂದು ಪಕ್ಕಡ ಅದೇ ಅಲ್ಲ ತಪ್ಪ ತಿಳ್ಕೊಂಡಿದ್ದೆ ಬುಡು ಬುಡ್ದು ಅవి ಈ ರೆಕಾರ್ಡ್ ದಿಂದಿ ತೆಲ್ಪುನ್ ಕಿಟಿ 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 ಹೆಂಗೆ ಮಲ್ಪ ತೆರಿಗೆ ಬರೋದುಂಟು ಅಪ್ಪರ ಮೆಸೇಜ್ ಅದಕ್ಕೆ ಮೋಟ್ರಲ್ಲ ಇಜ್ಜಿ ಅಂಚ ಇಜ್ಜಿ ಅಣ್ಣ ಸಖತ್ ಆಕ್ಟಿಂಗ್ ಮಾಡ್ತಿದ್ದೆ ಕಣ ಕಲಾವಿದ ಕಣ ನಮಸ್ಕಾರ ಕಣ ನೀನು ಯಾನದ ಎಂಕುಲದಾಗ ಒಂದು ಗೊಬ್ಬಂತ ಏನ ಮಿನಿ ಮಿಲಿಷ ಯಾನ್ ಮಹೇಶ್ ಅಣ್ಣೆ ಇಂಕ ಬರ ಮಹೇಶ್ ಅಣ್ಣ ಇಲ್ಲ ಬರ ಬರ್ತಿದೆ ಹೆಂಗೋ ನೆನಪಿಜ್ಜಿ ಮೆಸೇಜ್ ಏನಂತೆ ಹಾಯ್ ದುರ್ಗ ಹಾಯ್ ಬಾಗಿತ್ತು ಅಡಿಕೆ ಹಾಯ್ ಬಂಡೆ ಬಾಳೆ ಬಲ್ತಾನೆ ಹಿಂಗೆ ಲವ್ ಸ್ಟೋರಿ ಅಲ್ಲಿ ಪಂಡೆ ಹುಡುಪು ಜಲಾಗಿ ಆಲೆ ಬೂರ್ತೀನಿ ಏನಪ್ಪ ಅಷ್ಟೇ